ಹಾಡು ಮಾತೆಲ್ಲ ದೈವ ನಮ್ಮ ಸಂಸಾರ ಕುಟುಂಬಗಳ ತನ್ಮಧ್ಯೆ ಮಾಯನ ನಡುವಾರು ಕಾಡೊಂದು ಮಲ್ಪುಚಿತ್ತಿನ ಪ್ರಾರ್ಥನೆ. ಸ್ವಾಮಿ ತುಳುವನಾಡು ಪರಶುರಾಮ ಸೃಷ್ಟಿ ಪುಣ್ಯಭೂಮಿ ನಾಗನಡೆ ಪಂಚವರ್ಣದ ಮಣ್ಣು ದೇವರನ ದಯ ದೈವದ ಸಾಯ ಹಿರಿಯಾಕ್ಲ ಅಂತಪಂಥ ಅನಾದಿ ಕಾಲದ ಕಟ್ಲೆ ಪೂರ್ವಕಾಲದ ಪದ್ಧತಿ ವಾಕಾಲದ ಧರ್ಮಚಿನ ಮುಲ್ಲಕಾಡದ ಪುಣ್ಯ ಮಣ್ಣು ವಾಕಾಲದ ಮಾಯಾ ವಾಕಾಲದ ಭಕ್ತಿದ ನಟ್ಟಿಲ್ಲ ನಾಲ್ಕು ಬರ್ಕೆ ಸಂಸಾರ ಕುಟುಂಬ ಬತ್ತಿ ದೈವ ಇತ್ತಿ ರತೊಟ್ಟು ಸಾಯಗ ದೈವ ಮೂಲಗು ಭೂತ ಬೋಡು ಕಂಡದು ದಾದನ ಸಂಸಾರ ಕುಟುಂಬ ತನ್ಮದೆ ಯಜಮಾನಸಿ ಗಡುಪುನಗ ಶೇಖರ ಕೋಟ ಶೇಖರ ಕರ್ಕೆರ್ಲ ಪೂಜಾರ ಉಪ್ಪುನಂಚಿನ ಪುತ್ತರು ದಾದಾನ ನಿಕೊಂಜಿ ಮನೆ ಮಂಜವು ದೀಪ ಧರ್ಮಚಾವಡನಿ ದೈವಗು ಒಂಜೆಂಗಿಲಿಗೆ ರೂಪಗೋಡು ಬನ್ಪಿಜಿನ ಲೆಕ್ಕಾಚಾರ ತೂದು ಆ ಪೊರ್ತರು ನಿಕ ಮನೆ ಪುರ್ದು ದಾದನ ಸಂಸಾರ ಕುಟುಂಬದ ಪೊರ್ತರು ಆ ಪೊರ್ತರು ಕಾಲ ಕಾಲ ಕೆಲವು ಸೇವೆನ್ ಮಾತ ಈಗ ಜಾಗ ಮಣ್ಣು ಮಾತ ಮಲ್ಕೊಂಡು ಬೈದೇರು ಆ ಪೊರ್ತರು ದಾದನ ಗಳಿಗೆ ಸಮಯ ಸನ್ಬರು ದಾದನ ಒಂದು ಒಡಕ ಬತ್ತಿನಿಟ್ಟಾತ್ರ ಆರು ದೇವರನ್ನ ಪಾದವು ಸೇರಿಡ್ಡಲ್ಲ ಆರೆ ಈ ಪೊರ್ತರು ಮಾತ ಸಂಸಾರದ ತನ್ಮಧ್ಯೆ ಶರಣಾಗತಿ ಆ ಒಂದು ಬತ್ತಿ ದೈವ ಇತ್ತಿರ ತುಟ ಆರು ಆ ಪೊರ್ತರು ತೆಡ್ಡಲ್ಲ ಅಧಿಪತ್ಯಲು ಕೋಟಿ ದೇವತಿಲೆ ಮೇಲಾಯಿನ ದೇವತೆ ಇರುವಲ್ಲಿ ಇರ್ನಾಲೆ ಪಟ್ಟ ಸುಂಟಾಡ ಬೆರ್ಕೆಡೆ ಕರಿಯಕಾಂತ ಪೂಜಾರಿ ಕುಂತಾಲ ಜಂತ್ರನ ಬಲಾಭಾಗರು ಗುರುಬಿದೇವರ ಯಲಾಭಾಗರು ಕಪ್ಪು ಮನೆದ ಕದಿರಿಮುಡಿಯನ್ನ ಮಾಯದ ಮಂತ್ರ ದೇವತೆನೇ ಧರ್ಮಚಾವರು ನಮ್ಮನ್ನು ಬರ್ತಾರೆ ಆರಾಧನೆ ಮಾಡ್ಕೊಂಡು ಬರ್ತಾರೆ ವರ್ಷಾದಿ ಕಾಲಾದಿ ವರ್ಷಾಧಿಪತ್ತಿನ ದಿನಮಾನ ಐತಾರದ ಶುಭ ಮುಹೂರ್ತ ದಾದನ ಸಂದರ್ಭ ಪ್ರಕಾರ ನವರಾತ್ರಿದ ಪೂಜೆ ಪುರಸ್ಕಾರಗಳು ಮಹಾಗಣಪತಿಯ ಗಣಹೋಮ ಗಣಯಾಗದ ಮಾತ ಮಲ್ಪವುದು ನವರಾತ್ರಿ ಮಹಾಲಕ್ಷ್ಮೀ ದೇವರ ವರ್ಮದಿನದ ಪೂಜೆ ಪುರಸ್ಕಾರಗಳು ಸಂದಾರಿಕೆ ಮಲ್ಪಾದ ಆಂಡ ದಾದನ ಒಂದು ಬಾಯಿಸಾಲ ಉಂಡು ಬಂದಿನ ಒಂದು ಲೆಕ್ಕಾಚಾರ ಬಡಾದ ದಾರನ ಆರು ಜನ್ಮಗುಡಿನ ಜನ್ಮದಾತೆಗೆ ಇಂದ್ರಗುಡಿನ ಬೈಸಬಾರ್ಲೆಗೆ ಮಾತ ಆರು ನೆನವಾರಿಕೆ ಮಲ್ತಿನ ಒಂದು ದೈವದ ಒಂದು ಸೇವೆಯಲ್ಲಿ ಬಾಕಿಯಾದ ಬನ್ನಿ ಬಂದ ಲೆಕ್ಕಾಚಾರ ತೂದು ದಾದನ ಒಂದು ದಾದನ ನೇಮಕ ದೈವ ಪ್ರೇರಣೆ ಗುರಿಯ ಆ ಪ್ರಕಾರ ದೈವ ಮನ ಮನ ಮನವರಿಕೆ ಗುರಿಯ ಆ ಪ್ರಕಾರ ದಾದನ ಇಂತಾದ ದಿನಮಾನ ಮಾಡ್ಕೊಂಡು ಬರ್ತನಲ್ಲ ಸುರುತ ಲೆಕ್ಕಾಚೋಡು ನಿಕ್ಕು ಸೇವೆ ಅಣ್ಣಲ ನನ್ನ ಲೆಕ್ಕಾಚೋಡು ಬಕ್ಕದ ಲೆಕ್ಕಾಚೋಡು ಏಳುಗುಡಿ ಚಾಮುಂಡಿ ದೈವಲ ಅಂತೆಯೇ ಕತ್ತಲೆ ಕಾಣ ಗುಡಿಯವರ ಅಂತ ನೀಡು ನಿಖಲೊಂಜಿ ನಿಜ ರೂಪ ತೂಡು ಗಗ್ಗಾರ ಗೋಪೌಡು ಸಂಸಾರ ಕೈ ಮುಟ್ಟು ಒಂಜಿಕೊಂಡ ತೇರುಕುರು ಬಂದು ದಾನ ತೀರ್ಮಾನ ಮತ್ತೊಂದು ಬೈದರು ದೇವರು ಮನ ಕೊರಿಯರು ಮಾಯ ಬುದ್ಧಿ ಬುಟ್ಟವನ್ನು ಬತ್ತ ನಿಕ್ಕು ಗುಣಬತ್ತನ ಸಂಸಾರದನ್ನ ಭಾಗ್ಯ ಬತ್ತನಪ್ಪ ಮಂತ್ರಮೂರ್ತಿ ದಾದನ ಈತಾತಿಗಳು ರಾಜ್ಯನು ಸೇದ್ಯ ಕುಟುಂಬನು ಹೊರಭಂಡಾರ ರಾಜ್ಯಗೂ ಅನ್ನದಾನ ಅನ್ನ ಸಂತರ್ಪಣೆ ಪಟ್ಟವೊಂದು ಮಾಯನು ನಿನ್ನ ನಡುವಾರಡು ಪಾಡೊಂದು ಎಂದು ಮಲ್ತುಂಬಿನ ಪ್ರಾರ್ಥನೆ ಹಾಡು ಅಪ್ಪೆ ಬಾಲಿರು ಮೆಗ್ಗಿ ಫಲೆ ತಮ್ಮಲ್ಲಿ ಅರವತ್ತೆ ಆಣ ತರೆದು ಕೊಂಡ ಮುತ್ತೇಜಂದ ಎಡ ಬಲ ತುಂಬು ಪಿರ ಉಂಟುಂದು ಮಾಯ ಮಂತ್ರದೇತ ನಿನ್ನ ನಡುವಾರಡು ಪಾಡೊಂದು ನಿನ್ನನ್ನು ಮದುಮಾಲಾಯ್ತ ಮದುವಾಯ್ತ ಮಲ್ಪವೊಂದು ಪೂಪಿಂಗಾರ ಸಿಂಗಾರಡು ಪೊರ್ಲಾಲಂಕಾರ ಮಲ್ಪವೊಂದು ರಾಜ್ಯ ಭೂಪಾಟು ಪೂವರಿ ಸ್ವತೊಂದು ಎಲ್ಪ ಪ್ರಾಯದ ದೀವನು ಏಳು ಪ್ರಾಯದ ಮಾನವ ಇಟ್ಟಿಡೆ ವ್ಯಕ್ತಿನ ಮಿತ್ತು ಶಕ್ತಿ ರಾಜ್ಯದ ತನ್ಮಧ್ಯೆ ಮಾಯಲೆಪ್ಪಡು ನ್ಯಾಯ ಕೇಳು ಐತಾರ ಶುಭದ ಕೇಳಿ ದಿನಮಾನ ಬರೆಪಾಯಿ ಮಂಡಲ ವೈಪಾಯಿ ಹೋಮ ದೀಪಾಯಿ ತುತ್ತಾಯಿ ಕಡ್ಪಾಯಿ ಕೈಲು ತಾವು ಜಬರಂಜಿನ ಬಾಲಭಂಡಾರ ಕಟ್ಟಾಯಿನ ಬಾಲೋಳಿ ಗೋಪಾಯಿನ ಗಗ್ಗರಡು ತುತ್ತಾಯಿನ ದಲ್ಲಿಡು ಪಣ್ಣಿನ ಪಾರಿಡೆ ಶಾಸ್ತ್ರ ಬಗ್ಗೆ ತಪ್ಪುತ್ತನಲ್ಲ ತಪ್ಪು ಒಪ್ಪುಮಂತಲ್ಲ ಮಂತ್ರವೇತೆ ಮತ್ತು ಸ್ವಾಮಿ ಭೂಮಿ ಒಡಂಬಾಡಿಗೆ ಮಂತಲ್ಲ ಮಾಗಣಪತಿಯಲ್ಲಿ ದುಂಬಿವಲ್ಲ ತಳನಾಗದೇವನ ಪಂಥ ಮೂಲನಾಗದೇವನ ಪಂಥ ಸಾಗರ ಮೇಲೆ ಕಾಕಮತ್ತಿನ ಕಾವೂರು ಮಾಲಿಂಗೇಶ್ವರ ದೇವರನ್ನ ಮಾಪೂಜೆಗೆ ತರೆದಗ್ಗವನ್ನು ಪೂರ್ವ ಮಾರಮ್ಮ ಬೋಡು ರಮ್ಮ ಕುಜುವಳಿ ಅಮ್ಮ ಅಲಕಡಿ ಬೆಮ್ಮೆರು ಏಳುಗುಡಿ ಮಮ್ಮಾಯಿ ತಲಾದಿಗಟ್ಟ ಉಲಾದಿರ ಮಾರಕಟ್ಟೆ ನಾಗಕಣ್ಣಿಗ ದೇವನ ಹನುಮಂತೊಂದು ಆ ರಾಜರಾಜೇಶ್ವರ ಕಿತ್ತನು ದುಂಬುಡಿಯೊಂದು ಒಟ್ಟಪ್ಪ ಉಲಾದಿ ತಿಳಿಕೊಂಡು ಅಪ್ಪೆ ಮಹಾಲಕ್ಷ್ಮಿ ದೇವರ ಸನ್ನಿಧಾನವನ್ನು ದುಂಬುಡಿಯೊಂದು ಈ ರಾಜರೇ ಕಾತನ್ ಬತ್ತಿನ ಅರಸು ಜುಮಾದಿ ಜುಮಾದಿ ಬಂಟನ್ನು ಕರ್ತನ್ನು ಬತ್ತ ಕರೆ ಕಾಪನ ಗಡಿಬಬ್ಬು ಅಂಚನೆ ಸೂಜಿಗಲ್ಲ ಗುಡಿಗನ ಹನುಮಂತೊಂದು ಕುಟುಂಬದ ನಾಗಿದೆ ಕುಟುಂಬದ ದೈವರಿಗೆ ತರೆ ತಗ್ಗ ಗಂಗೆ ಬೈದನ ಮಧ್ಯೆ ಕಾಟು ಬೈದ ಬಂದಿನ ಪಾರಿದತ್ತನ ಸೊರಗ ಪೂಜಾರಿ ಬಂದಿನ ಪಾರಿದತ್ತನ ಮೈಯ ಪೂಜಾರಿ ಬಂದ ನೂದಾಲು ರಾಜ್ಯ ಮಾಗನ ಪರಮಾಗನೆ ನಾಲ್ಕರೆ ಮತ್ತು ಸಂಸಾರ ಗುಡಿನ ಪಾರಿದತ್ತನ ಮಂತ್ರಮೂರ್ತಿ ಆಕಾಶ ಗುಡ್ಡ ಭೂಮಿ ಬಟ್ಟ ಭೂಮಿ ಗುಡ್ಡ ಉಚ್ಚಾರಿ ಏರಿ ಮೂರ್ತಿ ಏರಿ ಮೂರ್ತಿ ಗುಡ್ಡ ರಾಜ್ಯದ ಕಲಕಾಲ ರಾಜ್ಯದ ಕಲ ಗುಡ್ಡ ಅಕ್ಕಗಟ್ಟಿ ಮಗನ ಸರಿ ಬಿಟ್ಟ.